ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 19/5/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಸುರುಕು ತಮ್ಮ ಮಿತ್ತು ನಿಕುಲೆ ದಯದೊಜ್ಪಾಂದೆ ಐದು ಬೊಕ್ಕ ತಮ್ಮ ಪರಿವಾರಗು ಸ್ವರ್ಗಗು ಪೋಪುನ ಸರಿಯಾಯಿನ ಮಾರ್ಗನು ಪನ್ಪುನಿ ನಿಕಲ್ನ ಕರ್ತವ್ಯ ಆದುಂಡು. ಆಯ್ನಿರ್ದವರ ಅಕ್ಲಿನ ಯೋಗ್ಯ ಅದು ಮಲ್ಪುನ ಪುಣ್ಯ ಪುರುಷಾರ್ಥ ಮಲ್ಪು. ಪ್ರಶ್ನೆ: ನಿಕುಲು ವಾ ರೇಸ್ತ ಆಧಾರೊಡ್ದು ಶಿವಾಲಯಗು ಮಾಲಿಕಾಪರು? ಉತ್ತರ: ಮಾತಾಪಿತರನ್ನು ಅನುಸರಿಸಂಗ ರೇಸ್ ಮಲ್ಪುಲೆ. ಪಂಡ ಮಾತಾಪಿತರನ್ನು ಅನುಸರಿಸವನಂಚಿನ ರೇಸ್ ಮಲ್ಪುಲೆ. ಒಂಜಿ ಜನ್ಮ ಪವಿತ್ರತೆದ ಪ್ರತಿಜ್ಞೆಯನ್ನು ಮಲ್ಪುಲೆ. ನರಕೊಡ್ದು ಬುದ್ಧಿನ ದೂರ ಮಲ್ತದು ಶಿವಬಾಬಾ ನಿಕುಲೆಗಾದ್ ಶಿವಾಲಯನು ಸ್ಥಾಪನೆ ಮಲ್ಪುವೆರು. ಅಲ್ಪ ನಿಕುಲು ಚೈತನ್ಯಡು ರಾಜ್ಯಭಾರ ಮಲ್ಪುವರು. ಕಾರ್ಯ ವ್ಯವಹಾರ ಮಲ್ತೊಂದು ಬಾಬಾ ಬೊಕ್ಕ ಸ್ವರ್ಗನು ನೆನಪು ಮಲ್ಪುನೆದವರ ರಾಜ್ಯದ ತಿಲಕ ತಿಕ್ಕುನು. ಪಂಡ ಶಿವಾಲಯಗು ಮಾಲಿಕಾಪರು. ಗೀತೆ: ಈರೇ ಅಪ್ಪ ಅಮ್ಮ. ಓಂ ಶಾಂತಿ. ಓಂ ಶಾಂತಿ ಅತ್ತುಂಡ ಶಿವಾಯ ನಮಃ ಪಂದು ಎಂಚಿನಾಂಡಲ ಪನೋಡಾಪುನು. ಪರಮಾತ್ಮಾಯ ನಮಃ ಪಂದು ಪನ್ಪೆರತ್ತೆ. ಓಂ ಶಾಂತಿ ಪಂದು ನಿಕುಲು ಪನ್ಪರು. ಇಂದು ನಿಕುಲ್ನ ಅಂಚನೆ ಬಾಬನ ಪರಿಚಯನು ಕೊರ್ಪನಾದುಂಡು. ಆರ್ನ ಮಹಿಮೆನು ತ್ವಮೇವ ಮಾತಶ್ಚ ಪಿತಾ ಪಂದು ಭಕ್ತರು ಪನ್ಪೆರು. ನಿಕುಲು ಜೋಕುಲಾದುಲ್ಲರು. ಏರ್ನ ಮಹಿಮೆನು ಭಕ್ತರು ಭಕ್ತಿರು ಪನ್ಪೆರೋ ಆ ಬಾಬಾ ಇನಿ ಎದುರುಡು ಕುಲ್ದೆರು. ಖಂಡಿತ ಎದುರುಡು ಇತ್ತುಂಡಲ ಇತ್ತೆ ಕೂಡ ಎದುರುಡು ಕುಲ್ದುಪ್ಪೆರು. ಈ ಪಾತೆರುಲು ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ಭಕ್ತಿರು ತೆರಿಯೊಂದಿಜೆರು. ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಒರಿಯೇ ಬಾಬಾ ಆದುಲ್ಲೆರು. ಆರ್ನ ಮಹಿಮೆ ಆಪುಂಡು. ಆ ಬಾಬಾ ನಿಕುಲು ಜೋಕುಲೆಗ್ ಏತೊಂಜಿ ಸುಖನು ಕೊರೊಂದುಲ್ಲೆರು. ಆಯ್ನೆರ್ದವರ ನಿಕುಲು ಕೂಡ 21 ಜನ್ಮಲು ಏಪಲ ಸಹ ದುಃಖಿಲು ಆಪುಜರು. ಅಂಚಿನ ಬಾಬನ ಎದುರುಡು ನಿಕುಲು ಕುಲ್ದರು. ಬೇರು ಎಂಕಲ್ನ ಬೇಹದ್ದುದ ಬಾಬಾ ಆದುಲ್ಲೆರು. ಆರು ಎಂಕಲೆಗ್ ಸ್ವರ್ಗದ ಸುಖನು ಕೊರ್ರೆ ಸರ್ವಿಸ್ ಮಲ್ತೊಂದುಲ್ಲೆರು ಪಂದು ನಿಕುಲೆಗ್ ಗೊತ್ತುಂಡು. ಬಾಬಾ ನಿಕುಲು ಜೋಕುಲೆನು ರಚನೆ ಮಲ್ತುದು ಆರ್ನ ಸೇವೆನು ಮಲ್ಪುಲೆ ಯೋಗ್ಯಾದ್ ಮಲ್ಪೆರು. ಬಾಬಾ ಒಂಜಿ ರೀತಿ ಜೋಕುಲ್ನ ಸೇವಕಾದುಲ್ಲೆರು. ಲೌಕಿಕ ಬಾಬಾ ಅಪ್ಪಲ ಸಹ ಜೋಕುಲ್ನ ಪಾಲನೆ ಮಲ್ಪುನೆಟ್ ಏತ್ ಶ್ರಮ ಮಲ್ಪೆರು. ಪಗೆಲು ರಾತ್ರಿ ಜೋಕುಲ್ನ ಸೇವೆನು ಮಲ್ತುದು ಜೋಕುಲೆನು ಯೋಗ್ಯ ಮಲ್ಪೊಡು ಪಂದು ಚಿಂತೆ ಉಪ್ಪುಂಡು. ಆರು ಲೌಕಿಕದ ಜೋಕುಲ್ನ ಸೇವಕಾದುಲ್ಲೆರು. ಬೇರು ಬೇಹದ್ದುದ ಬಾಬಾ ಬೆರ್ಲ ಸಹ ಪನ್ಪೆರು. ಜೋಕುಲೆ ಪೂರ್ಣ ಅನುಸರಣೆ ಮಲ್ಪುಲೆ. ಅಂಚನೆ ಪೂರ್ಣ ಆಸ್ತಿನ ಪಡೆದು ಸ್ವರ್ಗದ ಮಾಲೀಕಾಪರು. ಜೋಕುಲ್ನ ಮಿತ್ತು ಸದಾ ದಯ ತೊಜಿಪವಡಾಪುಂಡು. ಏರು ಬುದ್ಧಿವಂತ ಅಪ್ಪ ಉಪ್ಪೆರೋ ಆರು ಜೋಕುಲೆಗ್ಲ ಸಹ ಈ ಸತ್ಯ ಸಂಪಾದನೆಡು ಜೊತೆಟು ದಯಗು ಮಲ್ಪೆರೆ ಬಲ್ಲಿ ಪಂದು ಪನ್ಪೆರು. ಲೌಕಿಕ ಜೋಕುಲ್ನ ಸ್ಥೂಲ ಪಾಲನೆಯಂತೂ ಅರ್ಧ ಕಲ್ಪ ಮಲ್ಪೆರು. ಜೋಕುಲ್ನ ಪಾಲನೆ ಮಲ್ತದು ಮಲ್ಲಕುಲಾದ ಮಲ್ತದು ಯೋಗ್ಯಾದ ಮಲ್ಪೆರು. ಜೋಕುಲೆಗ್ will ಮಲ್ತದು ಶರೀರ ಪುಡ್ದು ನನೊಂಜಿ ಜನ್ಮನು ಪಡೆಪೆರು. ಆರು ಲೌಕಿಕದ ಅಪ್ಪ, ಬೇರು ಪಾರಲೌಕಿಕದ ಅಪ್ಪ. ಆರು ಲೌಕಿಕದ ಬ್ರಹ್ಮ ರಚನೆಯನ್ನು ರಚನೆ ಮಲ್ತದು ಐದು ಬೊಕ್ಕ ಆರ್ನ ಸೇವಕಾದುಪ್ಪೆರು. ಮಸ್ತ್ ಶ್ರಮ ಮಲ್ಪೊಡಾಪುಂಡು. ಜೋಕುಲು ಕುಸಂಗುಡು ಹಾಲದು ಪೋಯೆರೆ ಬಲ್ಲಿ. ಪುದರ್ನ ಹಾಲು ಮಲ್ಪೆರೆ ಬಲ್ಲಿ. ಅವು ಅಲ್ಪಕಾಲದ ಸುಖವಾದುಂಡು. ಜೋಕುಲು ಸುಪುತ್ರಾದುಪ್ಪೊಡೋ ಅತ್ತು ಕುಪುತ್ರಾದುಪ್ಪೊಡೋ ಪಂದು ಅಕ್ಲೆ ಗೊತ್ತಿಜ್ಜಿ. ಕೆಲವರು ಅಂಚಿನ ಕುಪುತ್ರೆರ್ಲ ಪುಟ್ಟುವೆರು. ಅಕುಲು ಒಂಜೇ ಸರಿ ಮಾತೆಲ್ಲ ಸಮಾಪ್ತಿ ಮಲ್ತು ಬಿಡ್ಪೆರು. ಬಾಬನ ಆಸ್ತಿನ ಒಂಜೇ ಸರಿ ಉಡಾವಣೆ ಮಲ್ತದು ಸಮಾಪ್ತಿ ಮಲ್ಪೆರು. ಆಯ್ನೆರ್ದವರ ಮಸ್ತ್ ಜೋಪಾನ ಮಲ್ಪೊಡಾಪುಂಡು. ಬೇಹದ್ದುದ ಬಾಬಾಗ ಏತೊಂಜಿ ಚಿಂತೆ ಉಪ್ಪುಂಡು. ನಿಕುಲ ಸಹ ಆಸ್ತಿನ ಪಡೆದು ಅಂಚನೆ ತಮ್ಮ ಜೋಕುಲೆಗ್ಲ ಸಹ ಆಸ್ತಿನ ಕೊರ್ಲಿ. ಅಂಡ ಐದು ಬೊಕ್ಕಲ ಕುಪುತ್ರೆರು ಬಾಬಾ ಪನ್ಪುನೇನು ಕೇನುನೇ ಇಜ್ಜಿ ಪಂದು ಪನ್ಪೆರು. ವಿದ್ಯೆನು ಓದುಲೆ ಪಂದು ಬಾಬಾ ಪನ್ಪೆರು. ಆರು ಅಕುಲು ಓದುನೇ ಇಜ್ಜಿ, ಪವಿತ್ರ ಆಪುನನೇ ಇಜ್ಜಿ. ಕೋಟಿಡು ಕೆಲವರು ಮಾತ್ರ ಕೆಲವರಡ್ಲ ಕೆಲವರು ಮಾತ್ರ ಆಜ್ಞಾಕಾರಿ ಆಪುನು. ಮಸ್ತ್ ವಿರಳ. ಮೂಲಂತೂ ಶ್ರೀಮತ ತಿಕ್ಕುಂಡು. ಈರೇ ಅಪ್ಪ ಅಮ್ಮ. ಇದು ಒರಿಯನನೇ ಮಹಿಮೆ ಆದುಂಡು. ಅಂಡ ಮನುಷ್ಯರು ತೆರಿಯುನ ನೀರು ತೆರಿಯುವಂತೆ ಉಪ್ಪುನ ಕಾರಣ ಕೃಷ್ಣನ ಎದುರುಡು ಲಕ್ಷ್ಮೀನಾರಾಯಣರ ಎದುರುಡು ಪನ್ಪೆರು ಈರೇ ಅಪ್ಪ ಅಮ್ಮ ಅತ್ತಂಡ ಮಾತಾಪಿತಾ ಬಂದು. ಇಂದು ಸಹ ಅಂಧಶ್ರದ್ಧೆ ಆದುಂಡು. ಇತ್ತೆ ಲಕ್ಷ್ಮೀನಾರಾಯಣರು ಪ್ರಾಳಬ್ಧನು ಅನುಭವಿಸುವರು. ಅಕ್ಲೆಗ್ ಅಕಲ್ನ ಜೋಕುಲು ಉಲ್ಲೇರು. ಎಂಕುಲು ಅರ್ ಅಕ್ಲೆಗ್ ಈರೇ ಮಾತಾ ಪಿತಾ ಪಂದ್ ಎಂಚ ಪನ್ಪುನಿ. ವಾಸ್ತವಿಕವಾದ್ ಈ ಮಹಿಮೆ ಒರಿಯನನೆ ಆದುಂಡು. ಸರ್ವಶ್ರೇಷ್ಠ ಶಿವಬಾಬಾ ಪಂದ್ ಮಹಿಮೆ ಗೀತೆಡ್ ಕೇಂಡರ್. ಸರ್ವೆರ್ನ ಸದ್ಗತಿದಾತ ಸರ್ವೆರೆನ್ಲ ಶಾಂತಿಧಾಮ ಸುಖಧಾಮೊಗು ಲೆತೊಂದು ಪೋಪುನಂಚಿನಾರ್. ಐರ್ದವರ ಅಂಚಿನ ಬಾಬನ ಶ್ರೀಮತದ ಲೆಕ್ಕ ಖಂಡಿತ ನಡಪೊಡು. ಮಾತಾ ಪಿತರೆರ್ದ 21 ಜನ್ಮಗಾದ್ ಸುಖ ತಿಕ್ಕುಂಡು ಪಂದ್ ಗೊತ್ತುಂಡು. ಆಂಡ ಅಂಚಿನ ಶ್ರೀಮತದ ಮಿತ್ತ್ ಕೆಲವೆರ್ ಮಾತ್ರನೇ ಕಷ್ಟ ಮಲ್ತುದು ನಡಪುವೆರ್. ಮಸ್ತ್ ಶ್ರೇಷ್ಠ ಆಸ್ತಿ ತಿಕ್ಕುಂಡು. ಯಾನ್ ನಿಕುಲು ಜೋಕುಲೆಗಾದ್ ಅಂಗೈಡ್ ಸ್ವರ್ಗನು ಕನೈದೆ ಪಂದ್ ಬಾಬಾ ಪನ್ಪೆರ್. ಶ್ರೀಮತದ ಲೆಕ್ಕೊಡು ನಡಪುನಗ ಯೋಗ್ಯ ಆದುಪ್ಪರ್. ಹೆಜ್ಜೆ ಹೆಜ್ಜೆಡ್ಲಾ ಮತನು ಪಡೆಯೊಡು. ಮತದ ಲೆಕ್ಕ ನಡಪಂದೆ ಇತ್ತುಂಡ ಶ್ರೇಷ್ಠ ಪದವಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಸ್ವರ್ಗಡು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಇತ್ತುಂಡು ಇಂದು ಏರೆಗ್ಲಾ ಗೊತ್ತಿಜ್ಜಿ. ಸುರುಕು ನಿಕ್ಲೆಗ್ಲ ಗೊತ್ತಿಜ್ಜಾಂಡ್ ಇಂಚಿನಕುಲು ಸ್ವರ್ಗವಾಸಿಯಾಯೆರ್. ಅತ್ತುಂಡ ಏರಾಂಡಲ ಸನ್ಯಾಸಿಲು ಸೈತೆರ್ಡ ಜ್ಯೋತಿಗ್ ಜ್ಯೋತಿ ಸಮಾವೇಶ ಆಂಡ್ ಇಂದ್ ಪನ್ಪೆರ್. ಆಂಡ ಏರ್ಲ ಪೋಪುಜೆರ್. ಜೀವನ್ಮುಕ್ತಿ ಅಂಚನೆ ಮುಕ್ತಿದಾತ ಒರಿಯೇ ಬಾಬಾ ಆದುಲ್ಲೆರ್. ಆರ್ ಬರ್ಪುನ ಮುಟ್ಟಗಲ ಏರ್ಲ ಪೋಯೆರೆ ಸಾಧ್ಯ ಇಜ್ಜಿ. ಅವು ನಿರಾಕಾರಿ ಜಗತ್ತು. ನಿರಾಕಾರಿ ಬಾಬಾ ಅಂಚನೆ ನಿರಾಕಾರಿ ಆತ್ಮಲು ಅಲ್ಪ ಉಪ್ಪುವೆರ್. ಐಕ್ ಪರಮಧಾಮ ಪಂದ್ ಲೆಪ್ಪುವೆರ್. ವಿಜ್ಞಾನಿಲು ಉಮಿಲ್ದ ಅಂಚನೆ ಮುಲ್ಪನೆ ಮುಲ್ಪನೆ ಸೈಪೆರ್ ಮುಲ್ಪನೆ ಜನ್ಮನ್ ಪಡೆಪೆರ್ ಪಂದ್ ತೆರಿಯೊಂದೆರ್. ಸೃಷ್ಟಿ ಚಕ್ರದ ಬಗ್ಗೆ ಏರೆಗ್ಲಾ ಗೊತ್ತೇ ಇಜ್ಜಿ. ಸರ್ವವ್ಯಾಪಿದ ಜ್ಞಾನೊರ್ದು ಬೇತೆ ಎಂಚಿನಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕಲೆಗ್ ಬಾಬಾ ತಿಕ್ಕುದೆರ್. ಪನ್ಪೆರ್ ಜೋಕುಲು ಇತ್ತೆ ಪಿರ ತಿರುಗುದು ಯಾನ್ ಕಲ್ಪದ ಪಿರೋದ ಅಂಚನೆ ಲೆತೊಂದು ಪೋಯೆರೆ ಬೈದೆ. ನಿಕುಲು ಜೋಕುಲೆಡ ಮಸ್ತ್ ತುಕ್ಕು ಪತ್ತುದುಂಡು ಪಂಡ ಪಾಪ ಅಂಟುದುಂಡು. ಮಾತೆರ್ನಲ ಆತ್ಮ ಅಂಚನೆ ಶರೀರ ಕರ್ಬದ ಸಮಾನ ಆದುಂಡು. ಐನ್ ಕುಡ ಸತೋ ಪ್ರಧಾನ ಮಲ್ಪೊಡು. ನಿಕುಲು ಜೋಕುಲ್ನ ಆತ್ಮ ಸತೋ ಪ್ರಧಾನ ಆದಿತ್ತುಂಡು. ಅಪಗ ಐಕ್ ಸ್ವರ್ಣಿಮ ಯುಗ ಅತ್ತಂಡ ಬಂಗಾರದ ಯುಗ ಪಂದ್ ಲೆತ್ತೊಂದಿತ್ತೆರ್. ಐಕ್ ಸತ್ಯ ಆಭರಣ ಪನೊಂದಿತ್ತೆರ್. ಇತ್ತೆ ದಾದಾದು ಬುಡ್ತುಂಡು ಅಪ್ಪಟ ಚಿನ್ನ ಒಂಜಿ ಶೇಕಡದಷ್ಟು ಸಹ ಇಜ್ಜಿ. ಇತ್ತೆ ಕೇವಲ ಎನನೊರಿಯನೆ ಬಾಬನ್ ನೆನಪು ಮಲ್ಪುಲೆ ಅಪಗ ಅಪ್ಪಟ ಬಂಗಾರಾದು ಆಪರ್ ಪಂದ್ ಬಾಬಾ ಪನ್ಪೆರ್. ಆತ್ಮ ರಾಯೆರೆ ಸುರು ಮಲ್ಪುಂಡು. ಇತ್ತೆ ರೆಕ್ಕೆಲು ಇಜ್ಜಿ ಎಂಚ ಪುರುಷಾರ್ಥ ಮಲ್ಪರು ಅಂಚನೆ ಪದವಿನ ಪಡೆಪರು. ಏತು ಶ್ರೇಷ್ಠ ವಿದ್ಯೆಯಾದುಂಡು. ಭಗವಾನ್ ವಾಚ ಯಾನ್ ನಿಕಲೆಗ್ ರಾಜಯೋಗನು ಕಲ್ಪವೆ. ಇಂದೆರ್ದ್ ನಿಕುಲು ರಾಜರಿಗ್ಲ ರಾಜರಾಪರು. ವಿಕಾರಿ ಪೂಜಾರಿ ಆದುಪ್ಪುನ ರಾಜರಿಗ್ಲ ಸಹ ರಾಜ ಪೂಜ್ಯ ಆದುಪ್ಪರು. ನಿಕುಲೇ ಪೂಜ್ಯ ನಿಕುಲೇ ಪೂಜಾರಿ ಪಂದ್ ಗಾಯನ ಉಂಡು. ಎಂಕುಲೇ ಪೂಜ್ಯ ದೇವಿ ದೇವತೆ ಆದಿತ್ತ ಪಂದ್ ನಿಕುಲೆಗ್ ಗೊತ್ತುಂಡು. ಐರ್ದ್ ಬೊಕ್ಕ ಎಂಕುಲೇ ಪೂಜ್ಯ ಚಂದ್ರವಂಶೊಡಿತ್ತ. ಎಂಕುಲೇ ಪೂಜ್ಯ ಅಂಚನೆ ಪೂಜಾರಿ ಆದಿತ್ತ ಪನ್ ಬಾಬಾ ಬದುದು ಪೂಜಾರಿರ್ದ್ ಪೂಜ್ಯ ಆದ್ ಮಲ್ತೊಂದುಲ್ಲೆರ್. ಇತ್ತೆ ಜ್ಞಾನೊಗು ಗೆಲುವುಂಡು. ಬ್ರಹ್ಮನ ಜೊತೆ ಬ್ರಹ್ಮಕುಮಾರ ಕುಮಾರಿಯರ್ನ ರಾತ್ರಿಲಾ ಇತ್ತೆ ಪೂರ್ಣ ಆಪುಂಡು. ರಾತ್ರಿ ಏಪ ಪ್ರಾರಂಭ ಆಪುಂಡು ಇಂದು ಶಾಸ್ತ್ರವಾದಿಲು ತೆರಿಯೊಂದಿಜೆರ್. ಬ್ರಹ್ಮನ ಪಗೆಲ್ ಸತ್ಯ ತ್ರೇತ ದ್ವಾಪರದ ಆದಿರ್ದ್ ರಾತ್ರಿ ಪ್ರಾರಂಭ ಆಪುಂಡು. ಇಂದು ಮಾತ ಪಾತೆರಲು ನಿಕುಲು ಜೋಕುಲ್ನ ಬುದ್ಧಿಡ್ ಉಂಡು. ಇತ್ತೆ 84 ಜನ್ಮನು ಪೂರ್ಣ ಮಲ್ಪುಲೆ. ಎಂಕುಲು ಕುಡ ರಾಜ್ಯ ಭಾಗ್ಯನು ಭೋಗಿಸವ. ಸತ್ಯಯುಗಟ್ ಈ ಜ್ಞಾನ ಉಪ್ಪುಜಿ ಅಲ್ಪ ಪ್ರಾರಬ್ಧನೆ ಉಪ್ಪುಂಡು. ಅಲ್ಪಲ ಸಹ ನಿಕುಲು ತಮ್ಮ ಬಾಬನ ಆಸ್ತಿನ್ ಪಡೆಯಲು. ಆಂಡ ಅವು ಈ ಸಮಯದ ಪ್ರಾರಬ್ಧ ಆದುಂಡು. ಇಂದು 21 ಜನ್ಮ ಮುಟ್ಟಲ ನಡಪುಂಡು. ಭಾರತದ ಮಿತ್ತ್ ಪೂರ್ತಿ ಆಟ ಉಂಡು. ಸತ್ಯಯುಗಟ್ ದೇವಿ ದೇವತೆಲ್ನ ರಾಜ್ಯ ಇತ್ತುಂಡು. ಆಂಡ ಇತ್ತೆ ಅಸುರೆರ್ ಉಲ್ಲೆರ್. ಪ್ರಜೆಕುಲ್ನ ಮಿತ್ತ್ ಪ್ರಜೆಕುಲ್ನ ರಾಜ್ಯ ಬೈದುಂಡು. ಬಾಬಾ ಪನ್ಪೆರ್ ಜೋಕುಲೆ ಹಾಲಾತಿನೆನ್ ತೂವೊರ್ಚಿ ಪಂಡ ಹಾಲನ್ನು ತೂವೊರ್ಚಿ ಹಾಲನ್ನು ಕೇನೊರ್ಚಿ. ಮಂಗನ ಚಿತ್ರದ ಲೆಕ್ಕ ಒಂಜಿ ಚಿತ್ರನು ತೋಜಿಪವೆರ್. ಈ ಸಮಯಡು ಮನುಷ್ಯ ಮಂಗನ ಅಂಚನೆ ಆದ್ ಬುಡ್ತೆರ್. ಆಯ್ನೆರ್ದವರ ಮಂಗನ ಮೋನೆನ್ ತೋಜಿಪವೆರ್. ಈ ಸಮಯದ ಪಾತೆರ ಆದುಂಡು. ಇಂದೆಕ್ ರೌರವ ನರಕ ಪಂದ್ ಪನ್ಪೆರ್. ಉಚ್ಚು ಅತ್ತಂಡ ಕೊಂಬಚೇಲ್ದಂಚೆ ಒರಿಯ ಕೊರಿಯನು ಚುಚ್ಚೊಂದುಪ್ಪೆರ್. ಜೋಕುಲು ಬಾಬನ ಅತ್ತಂಡ ಜೋಕುಲು ಅಪ್ಪನ ಕೊಲೆನ್ ಸಮೇತ ಮಲ್ಪೆರು ಪಂಡ ಅಪ್ಪನ ಸಮೇತ ಕೆರ್ಪೆರು. ಮಾಯಿ ಮಾತೆರನ್ಲ ಕೊಳಕು ಮಲ್ತುದುಂಡು. ಭಾರತ ಸುರುಕು ಸ್ವರ್ಗವಾದಿತ್ತುಂಡು, ಇತ್ತೆ ನರಕವಾದುಂಡು. 84 ಜನ್ಮಲ್ಲ ಸಹ ಭಾರತವಾಸಿಗಳನ್ನೇ ಆದುಂಡು. ಯಾನ್ ಏತೊಂಜಿ ತಿಳುವಳಿಕೆನ್ ಕೊರೊಂದುಲ್ಲೆ, ಯಾನ್ ನಿಕಲ್ನ ವಿಧೇಯ ಅಪ್ಪ ಆದುಲ್ಲೆ ಪಂದ್ ಬಾಬಾ ಪನ್ಪೆರು. ಬಾಬಾ ಸೇವಕ ಶಿಕ್ಷಕ ಗುರುಲ ಸಹ ಆದುಲ್ಲೆರು. ಇತ್ತೆ ಯಾನ್ ಬೈದೆ ಮಾರ್ಗದರ್ಶಕರ್ಲ ಸಹ ಮಾರ್ಗನು ತೊಜಿಪೇರೆ ಯಾತ್ರಿಕನ ಸೇವಕ ಆದುಲ್ಲೆರು. ಇತ್ತೆ ಯಾನ್ ನಿಕುಲು ಜೋಕ್ಲೆನ್ ಸ್ವರ್ಗಗು ಲೆತೊಂದು ಪೇರೆ ಮಾರ್ಗದರ್ಶಕ ಆದುಲ್ಲೆ. ಮುಕ್ತರಾದ ಮಲ್ಪೆರು. ಇತಿಹಾಸ ಕೂಡ ಪುನರಾವರ್ತನೆ ಆಪುಂಡು. ಉಪ್ಪುನಿ ಸತ್ಯ ಆಪುನ್ಲ ಸತ್ಯ. ಏಕ್ ಓಂಕಾರ ಪನ್ಪುನ ಗ್ರಂಥೊಡ್ಲ ಸಹ ಪನ್ಪೆರು. ಇಂದು ಪರಮಾತ್ಮನ ಮಹಿಮೆಯಾದುಂಡು. ಒಂಜಿ ಕಡೆ ಅಯೋನಿಜ ಪಂದ್ ಪನ್ಪೆರು, ನನೊಂಜಿ ಕಡೆ ಸರ್ವವ್ಯಾಪಿ ಪಂದ್ ಪನ್ಪೆರು. ಒಲ್ಪ ತೂಂಡಲ ಇರೇ ಪನ್ಪೆರು. ಮುಲ್ಪ ನಿಕುಲು ಜೋಕುಲು ಖುಷಿನ್ ಪಡೆಯರೆ ಬೈದರು. ಈ ರೀತಿ ಮಸ್ತ್ ಜನ ಪನ್ಪೆರು. ಇತ್ತೆ ಜೋಕುಲೆ ಈ ಪಾತೆರ ಮಾತ ನಿಕುಲೆನ್ ಮುರ್ಕಾವನಂಚ ಮಲ್ಪೌಂಡು ಪಂದ್ ಬಾಬಾ ಪನ್ಪೆರು. ಸರ್ವವ್ಯಾಪಿದ ಜ್ಞಾನ ಮುರ್ಕಾವುಂಡು. ಕೆಲವರಂತೂ ಬಾಬರ್ದು ಆಸ್ತಿನ ಪಡೆಯುಡು ಪಂದ್ ತಕ್ಷಣ ನಿಶ್ಚಯ ಮಲ್ತೊಂದು. ಇಂಚಿನ ಮಧುರ ಬಾಬಾ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಸ್ವರ್ಗದ ಸ್ಥಾಪನೆಯನ್ನು ಮಲ್ಪುನಂಚಿನಾರು ಬಾಬಾ ಒರಿಯಾದುಪ್ಪೆರು. ಬಾಬಾ ತಿಕ್ಕಿನ ಪಗನೆ ಎಂಕುಲು ಸ್ವರ್ಗದ ಮಾಲೀಕ ಆದುಪ್ಪ. ಇಂಚಿನ ಬಾಬನ ತಕ್ಷಣ ಸ್ವಂತಾದ ಮಲ್ತೊನೊಡು. ಎಂಕ್ ಕಲ್ಪದ ಸುರುತ ಜೋಕುಲೆ ಬೋಡು ಅಕುಲೇ ಬತ್ತುದು ಸುಪುತ್ರೆರು ಅತ್ತನ ಕುಪುತ್ರೆರು ಕಲ್ಪದ ಸುರುತ ಅಂಚೆನೆ ಆಪೆರು. ಸ್ತ್ರೀ ಅಂಚೆನೆ ಜೋಕುಲ್ನ ಜವಾಬ್ದಾರಿ ರಚಯಿತಾಯಿನ ಬಾಬನ ಮಿತ್ತುಪ್ಪುಂಡು. ಜೋಕುಲೆನ್ ಸಹ ಸ್ವರ್ಗದ ಮಾಲೀಕಾದ ಮಲ್ಪುನ ಕರ್ತವ್ಯ ಉಂಡು. ಸ್ವರ್ಗದ ಮಾಲೀಕಾದ ಮಲ್ಪೊಡು. ಸುರುಕು ನಿಕುಲ್ನ ಮಿತ್ತು ದಯೆ ತೋಜಿಪವನ್ಲೆ. ಬಾಬಾ ಕೃಪೆ ತೋಜಿಪವನಗ ಮಾತೆರ್ಲ ಲಕ್ಷ್ಮೀನಾರಾಯಣ ಆಪೆರು ಪಂಡತ್ತು. ಇನ್ನು ಮಸ್ತ್ ಮಲ್ಲ ಪರೀಕ್ಷೆ ಆದುಂಡು. ಅಷ್ಟರತ್ನೊಲೆಗ್ ಮಾತ್ರ ಸ್ಕಾಲರ್ಶಿಪ್ ತಿಕ್ಕುಂಡು. 5 ಬೊಕ್ಕ 180 ಉಲ್ಲೆರು. ಲಾಟರಿ ಆದುಂಡತ್ತೆ. ದೇಹ ಸಹಿತ ಓ ಮಾತ ಸಂಬಂಧ ಉಂಡು ಐನು ಮರಪುಲೆ ಪಂದ್ ಬಾಬಾ ಪನ್ಪೆರು. ನಿಕ್ಲೆನ್ ಅಶರೀರಿ ಪಂದ್ ತೆರಿದು ಆತ್ಮ ಪಂದ್ ನಿಶ್ಚಯ ಮಲ್ತೊಂಡು. ನಿಕ್ಲು ಆ ಪರಮಾತ್ಮ ಅಶರೀ ಈರು ಪರಮಾತ್ಮ ಆದುಲ್ಲರು ಪಂಡತ್ತು. ಅತ್ತಂಡ ನಿಕ್ಲು ಪರಮಾತ್ಮ ಆದುಲ್ಲರು ಪಂಡತ್ತು. ಆರು ಆತ್ಮನೇ ಪರಮಾತ್ಮ, ಅಕುಲು ಆತ್ಮನೇ ಪರಮಾತ್ಮ ಅಂದು ಪನ್ಪೆರು. ಆತ್ಮ ಪೋದು ಪರಮಾತ್ಮಡ ಲೀನ ಆಪುಂಡು ಪಂದ್ ತೆರಿಯುವೆರು. ಓಡಿ ಮುಟ್ಟ ಲೀನ ಆದುಪ್ಪುಜೋ ಅಡೆ ಮುಟ್ಟ ಅಕುಲಿಗೆ ಪರಮಾತ್ಮ ಪಂದ್ ಪನ್ಪುಜೆರು. ಅಂಡ ಪರಮಾತ್ಮಡ ಲೀನ ಆದುಪ್ಪುಜಿ. ಈ ಡ್ರಾಮ ಅನಾದಿ ಮಲ್ತುದುಂಡು. 500 600 ಕೋಟಿ ಪಾತ್ರಧಾರಿ ಉಲ್ಲೇರು. ಅಕುಲು ಮಾತೆರೆಗ್ಲ ತಮ್ಮ ತಮ್ಮ ಪಾತ್ರ ತಿಕ್ಕುದುಂಡು. ಒಯ್ನ್ ಅಭಿನಯ ಮಲ್ಪೊಡು ಪ್ರತಿಯೊಂಜಿ ಆತ್ಮೊಡು ಅವಿನಾಶಿಯೈನ ಪಾತ್ರ ಜಿಂಜಿದುಂಡು. ಬಾಬನ ವಿನಃ ಬೇತೆ ಏರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಬಾಬಾ ಬತ್ತದ ನಿಕ್ಲೆಗ್ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಕೊರ್ದು ತ್ರಿಕಾಲದರ್ಶಿಯಾದ ಮಲ್ಪೆರು. ಚಿತ್ರೊಡು ದೇವತೆಲೆಗ್ ಮೂಜಿನೆ ಕಣ್ಣನ್ನು ತೋಜಿಪವೆರು. ವಾಸ್ತವಿಕವಾದ ಮೂಜಿನೆ ಕಣ್ಣು ದೇವತೆಲೆಗ್ ಇಜ್ಜಿ, ಶೂದ್ರರುಗ್ಲ ಇಜ್ಜಿ. ನಿಕುಲು ಬ್ರಾಹ್ಮಣರಿಗೆ ಜ್ಞಾನದ ಮೂಜಿನೆ ನೇತ್ರ ಕಣ್ಣುಂಡು. ಇಂದೆರ್ದು ನಿಕುಲು ಮಾತೆರ್ನ ಕರ್ತವ್ಯವನ್ನು ತೆರಿಯರು. ನಿಕುಲು ಸತ್ಯ ಕಂಡ ಅಂಚನೆ ಸುಳ್ಳುದ ಖಂಡದ ಸ್ಥಿತಿಯನ್ಲ ಸಹ ತೆರಿಯೊಂದರು. ನಿಕ್ಲೆಡ್ಲ ಸಹ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ತೆರಿಯರು. ಇಂದು ಪಾಠಶಾಲೆಯಾದುಂಡು. ಇಂದೆಟ್ ಅಂಧಶ್ರದ್ಧೆದ ಪಾತೆರಿಜ್ಜಿ. ತಮ್ಮ ಕಾರ್ಯ ವ್ಯವಹಾರ ಮಾತೆಲ್ಲ ಮಲ್ಪರು. ಕೇವಲ ತಮ್ಮ ಬಾಬನ ಅಂಚನೆ ಸ್ವರ್ಗನು ನೆನಪು ಮಲ್ಪುಲೆ. ರಾಜ್ಯದ ತಿಲಕ ದಿಕ್ಕುಂಡು. ಆತ್ಮನೆ ನೆನಪು ಮಲ್ಪುಂಡು. ಸಂಸ್ಕಾರ ಆತ್ಮಡೆ ಉಪ್ಪುಂಡು. ಆತ್ಮನ ಜೊತೆನೆ ಪಾತೆರುವೆರು. ಯಾನ ನಿಖಿಲ್ನ ಅಪ್ಪ ಆದುಲ್ಲೆ. ಕಲ್ಪದ ಸುರುಕ್ಲ ಸಹ ನಿಖಿಲು ಆಸ್ತಿನ ಪಡೆಯುಂದರು. ಸೂರ್ಯವಂಶಿ ರಾಜ್ಯನು ಪಡೆಯುಂದರು. 5 ಬೊಕ್ಕ ಚಂದ್ರವಂಶಗೂ ಪೋಪರು. ಕಲೆಕುಲು ಕಡಿಮೆ ಆವಂದು ಪೋಪುಂಡು. 5 ಬೊಕ್ಕ ಅವಶ್ಯ ಶೂದ್ರರಾಪರು. ಇತ್ತೆ ನಾಟಕ ಪೂರ್ಣ ಆವಂದು ಪನ್ಪುನ ಸ್ಮೃತಿ ಬೈದನು. ಎನನ್ ಒರಿಯನೆ ನೆನಪು ಮಲ್ತಡ ವಿಕರ್ಮ ವಿನಾಶ ಆಪುಂಡು. ಶ್ರೀಮತ ತಲಕ ನಡಪಂದೆ ದೇಹಾಭಿಮಾನುಡು ಬತ್ತರಡ ಪೆಟ್ಟು ಬೂರುಂಡು. 5 ಬೊಕ್ಕ ಬೃಹಸ್ಪತಿದ ದಶೆ ಬದಲಾದ ರಾಹುವಿನ ಗ್ರಹಣ ಕುಳ್ಳುಂಡು. ವಿಚ್ಛೇದನ ಕೊರಿಯರಡ ರೌರವ ನರಕ ವಾಸಿಯಾದುಪ್ಪರು. ಎಡ್ಡೆ ಪದವಿನ ಪಡೆಯುಡು ಪಂಡಿತ್ತಂಡ ರೇಸ್ ಮಲ್ಪುಲೆ ಬಂದು ಬಾಬಾ ತೀರ್ಪುವರು. ಇತ್ತೆ ಎಡ್ಡೆ ಪದವಿನ ಪಡೆಯರಡ ಕಲ್ಪ ಕಲ್ಪಲ ಸಹ ಪಡೆಪರು. ಕೇವಲ ಒಂಜಿ ಜನ್ಮಗಾದ ಪವಿತ್ರತೆದ ಪ್ರತಿಜ್ಞೆಯನ್ನು ಮಲ್ಪುಲೆ. ಅಪಗ 21 ಜನ್ಮಗು ಸ್ವರ್ಗಗು ಮಾಲೀಕಾಪರು. ಇತ್ತೆ ನರಕೊಡ್ದು ಬುದ್ಧಿನ್ ದೆಪ್ಪುಲೆ. ಶಿವಬಾಬಾ ನಿಕಲೆಗಾದ್ ಶಿವಾಲಯನ್ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಅಲ್ಪ ನಿಕುಲು ಚೈತನ್ಯ ದೇವತೆಲು ರಾಜ್ಯಭಾರ ಮಲ್ಪುವರ್. ಐತ ಮಿತ್ತ್ ಶಿವಾಲಯದ ಮಾಲೀಕ ಆಯೆರೆ ಇಷ್ಟ ಮಲ್ಪುವೆರ್ ದಾನೆ? ಮಾತಾ-ಪಿತರನ್ ಅನುಸರಿಸುಲೆ. ಎಂಚಿನ ಪೂರ ಉಂಡೋ ಅವು ಮಾತ ನಿಕುಲು ಜೋಕುಲೆಗಾದ್ ರಾಜೆರ್ಲ ಸಹ ನಿಕುಲೇ ಆದುಪ್ಪುವರ್. ನಿಕುಲೇ ಆಪರ್. ಇತ್ತೆ ಭಿಕಾರಿಯಾದುಲ್ಲರ್. ಬೇತೆ ಧರ್ಮದಕುಲ್ನ ಪಾತೆರತ್ತ್. ದೇವಿ-ದೇವತಾ ಧರ್ಮದಕುಲೇ ಬೇತೆ ಧರ್ಮಡ್ ಸೇರ್ದ್ ಉಲ್ಲೆರ್. ಆಯಿನೆಡ್ದಾವರ ಹಿಂದುಲ್ನ ಸಂಖ್ಯೆ ಕಡಿಮೆಯಾದುಂಡು. ಇಜ್ಜಿ ಪಂದ್ ಇತ್ತುಂಡ ಭಾರತದ ಸಂಖ್ಯೆ ಮಾತೆಡ್ದಲ ಜಾಸ್ತಿ ಇಪ್ಪೊಡು. ಮೊಕುಲೆಗ್ ಭಗವಂತ ಓದವೆರ್. ಏತ್ ಗಮನ ಕೊರೊಡು. ಇಂದು ಮಸ್ತ್ ಅದ್ಭುತ ವಿದ್ಯೆಯಾದುಂಡು. ವೃದ್ಧೆರ್, ಜೋಕುಲು, ಯುವಕೆರ್ ಮಾತೆರ್ಲಾ ಓದುವೆರ್. ಕಾಯಿಲೆ ಇತ್ತುಂಡಲ ಸಹ ಓದೊಲಿ. ಒಂಜಿ ವೇಳೆ ಬಾಬಾ ಅಂಚಿನ ಆಸ್ತಿನ್ ನೆನಪು ಮಲ್ಪಂದೆ ಇತ್ತುಂಡ ಮಾಯೆ ಪೆಟ್ಟುನ್ ಕೊರ್ಪುಂಡು. ಯಾನ್ ಪಗೆಲ್ ರಾತ್ರೆ ಬಾಬಾನ ನೆನಪು ಮಲ್ಪುವೆ ಪಂದ್ ನೆತ್ತೆರ್ ಡ್ ಬರೆದ್ ಕೊರ್ಪೆರ್. ಶಿವಬಾಬನ ಕೈನ್ ಪೂರ್ಣ ಪತ್ತುವೆ. ಬಾಬಾ ಎಂಚಿನ ಪನ್ಪೆರೋ ಐನ್ ಮಲ್ಪುವೆ. ಜೋಕುಲ್ನ ಸಂಭಾಲನೆ ಮಲ್ಪುಲೆ ಪಂದ್ ಶಿವಬಾಬಾ ಪನ್ಪೆರ್. ಎಂಚಿನ ಒರಿದುಂಡೋ ಐರ್ದ್ ರಡ್ಡ್ ಪುಂಡಿ ಶಿವಬಾಬನ ಸೇವೆಡ್ ಉಪಯೋಗ ಮಲ್ಪುಲೆ. ಐರ್ದ್ ಬೊಕ್ಕ ಐತ ಫಲ ನಿಕ್ಲೆಗ್ ಶ್ರೀಮಂತೆರ್ನ ಲಕ್ಷ್ಯಗ್ ತಿಕ್ಕುನಾತ್ ಪ್ರಾಪ್ತಿ ತಿಕ್ಕುಂಡು. ಪ್ರತ್ಯಕ್ಷ ಫಲ ತಿಕ್ಕುಂಡು. ಎಡ್ಡೆ ವಿಷಯ. ಮಧುರಾತಿಮಧುರ ಕಳೆದ್ ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾ-ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ ಒಂಜಿ. ದೇಹ ಅಂಚನೆ ದೇಹದ ಸರ್ವ ಸಂಬಂಧೊನು ಮರೆತುದು ಅಶರೀರಿ ಆಪುನ ಅಭ್ಯಾಸ ಮಲ್ಪೊಡಾಪುಂಡು. ಬಾಬಾರ್ದ್ ಶ್ರೀಮತನ್ ಪಡೆದ್ ಹೆಜ್ಜೆ ಹೆಜ್ಜೆಡ್ಲಾ ಆಯಿತಲೆಕನೆ ನಡಪೊಡು. ರಡ್ಡ್. ವಿದ್ಯೆದ ಮಿತ್ತ್ ಪೂರ್ಣ ಗಮನ ಕೊರೊಡು. ಪಗೆಲ್ ರಾತ್ರೆ ಒರಿ ಬಾಬಾನ ನೆನಪುಡು ಇತ್ತುದು ಅಂಚನೆ ಬಾಬಾ ಎಂಚಿನ ಪನ್ಪೆರೋ ಐನ್ ಮಲ್ಪುವೆ ಪಂದ್ ದೃಢ ಸಂಕಲ್ಪ ಮಲ್ಪೊಡು. ಹಾಲುನು ಕೇನೊಡ್ಚಿ ಹಾಲುನು ತೂವೊಡ್ಚಿ. ವರದಾನ. ಒಂಜಿ ಜ್ಯೋತಿದ ಪಿರವುಡು ಪತಂಗವಾದ್ ಬಲಿಹಾರಿಯಾಪುನಂಚಿನ ಕೋಟಿಡ್ ಕೆಲವೆರ್ ಶ್ರೇಷ್ಠ ಆತ್ಮ ಭವ. ಇಡೀ ವಿಶ್ವದ ಉಲಯಿಗ್ ಎಂಕುಲು ಕೋಟಿಡ್ ಕೆಲವೆರ್. ಕೆಲವೆರೆಡ್ಲಾ ಕೆಲವು ಶ್ರೇಷ್ಠ ಆತ್ಮ ಆದುಲ್ಲ. ಏರ್ ಮಾತ ಸ್ವಯಂ ಅನುಭವ ಮಲ್ತುದು ಇಂದೆನ್ ಅನುಭೂತಿ ಮಲ್ಪರು ಯಾನ್ ಅವ್ವೇ ಕಲ್ಪದ ಪಿರವುದ ಆತ್ಮ ಆದುಲ್ಲೆ. ಏರ್ ಸ್ವಯಂನು ಬಾಬಾ ಪರಂಜ್ಯೋತಿದ ಪಿರವುಡು ಬಲಿಹಾರಿ ಆದುಪ್ಪೆರ್ ಯಾನ್ ಎಂಕುಲು ಕೇವಲ ತಿರುಗುದು ಬರ್ಪುನಕುಲು ಅತ್ತ್ ಪತಂಗವಾದ್ ಬಲಿಯಾಪುನಂಚಿನಕುಲಾದುಲ್ಲ. ಬಲಿಯಾಪುನಿ ಪಂಡ ಸೈತು ಪೋಪುನಿ ಆಯಿನೆಡ್ದಾವರ ಈ ರೀತಿ ಪೊತುದು ಸೈಪುನಂಚಿನ ಪತಂಗ ಆದುಲ್ಲರತ್ತೆ. ಪೊತ್ತುನಿ ಪಂಡನೆ ಬಾಬನ ಸ್ವಂತ ಆದುಪ್ಪುನಿ ಪೊತುದು ಪೋಪುನಿ ಪಂಡ ಪರಿವರ್ತನೆ ಆಪುನಿ. ಸ್ಲೋಗನ್ ಬಾಬನ ಮಿಲನದ ಬೊಕ್ಕ ಸರ್ವ ಪ್ರಾಪ್ತಿದ ಮೋಜಿಡುಪ್ಪುನಕುಲೆ ಸಂಗಮ ಯುಗದ ವಿಶೇಷತೆಯಾದುಂಡು. ಅಚ್ಚ ಓಂ.